ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತುಲೆನ ಕೈ ಇಟ್ಟಿದ್ರೆ ಒಂಜಿ ಐಸ್ ಕ್ಯೂಬ್ ಉಂಡು ಇನ್ನೊಂಜಿ ಎಲ್ಲಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪಿರ ಪೋಂದಿಲ್ಲ ತುಲೆ ತುಲೆ ಈ ರೀತಿ ಒಂಜಿ ನೀಟಾದ ಒಂಜಿ ಐಸ್ ಕ್ಯೂಬ್ ಏನು ತೆತ್ತೊಂದೆ ಪಂಡ ದೆಟ್ಟ ಎಂಚಿನ ಎಕ್ಸ್ಪೆರಿಮೆಂಟ್ ಪಂಡ ನಿಗ್ಲಾಗ ಏನು ತೋಯ್ತು ಎಂಚ ಬಾಯ್ತೆ ಮನ್ಪೆ ಮಾಡಿದೆ ತುಲ ನಿಗ್ಲು ಪುರ ತೂದುಪ್ಪರ್ ಕೆಲವೊಂಜಿ ಯೂಟ್ಯೂಬ್ ಪುರ ಕೆಲವು ಮಲ್ಲ ಯೂಟ್ಯೂಬರ್ಸ್ ನಗ್ಲು ಪುರ ಮಲ್ಲ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪೇರು ಸೊ ಅಂಚಿನ ಒಂಜಿ ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ಯಾನ್ ಮನ್ತದೆ ತುಕ ಎಂಚ ದಾನದಾಯ್ತು ಸಂಗತಿ ನಮ್ಮ ತುಕ ಇತ್ತದಲ್ಲೇ ಯಾನು ತಿರ್ತು ಈ ರೀತಿ ಐಸ್ ಕ್ಯೂಬ್ ತೇನು ತಿರ್ತು ಪಾಡ್ಪೆ ಈ ವುಡ್ ಪೀಸ್ ತಲ್ಪ ಒಬ್ಬರ ತಲೆ ಚೂರು ದೆಪ್ಪಿನ ಚೂರು ಭಂಗ ಒಂದುಂಡು ಇತ್ತದಲ್ಲೇ ಈ ರೀತಿಯ ಐಸ್ ಕ್ಯೂಬ್ ನೀಟಾಗಿ ಇರೋದಿಲ್ಲ ತುಲೆ ತುಳೆ ಒಂಜೆ ಲೆಕ್ಕದ ತಿರ್ಕತ್ತಲೆ ಇತ್ತೆ ಮೂಜಿ ಐಸ್ ಕ್ಯೂಬ್ ಉಂಡುದಲೆ ಒಂಜಿ ರೆಡ್ಡೆ ಮೂಜಿ ಇತ್ತೇನು ತುಳಂಜಿ ಈ ರೀತಿದ ಒಂಜಿ ನೂಲ್ದೆ ತಂದೆ ತುಲೆ ದೆಟ್ಟಿತ್ತೆ ಈ ರೀತಿ ದಿಡ್ನಾಗ ಒಂದು ತುಲೆ ಬರ್ಪಣ ತುಕ ಒಂಜಿ ದೇರಿಪೆರ ತುಲೆ ಒಂದು ಈ ರೀತಿ ಬರ್ಪುಜಿ ಸೊ ದೆಕ್ಕ ಒಂಜಿ ಐಡಿಯಾ ಉಂಟುತ್ತಲೆ ಈ ರೀತಿ ನೂಲ್ದು ಹಿಡ್ದು ತುಲೆ ಫ್ರೆಂಡ್ಸ್ ಇತ್ತಲೆ ಈ ರೀತಿದ ಒಂಜಿ ನೂಲ್ದು ಹಿಂಡತಲೆ ಒಂದು ಇತ್ತೆ ನಮಕು ಮಿತ್ತಿಗೆ ಒಂದು ಬರ್ಪುಜಿ ದೆತ್ತೊಟ್ಟಿಗೆ ಪಂಡ ದೆಕ್ಕ ತುಲೆ ನನ್ನ ದಾಯ್ತ ಮನ್ಪಡೋದು ಪಂಡ ತುಳೆ ಇತ್ತದ ಚೂರು ಸಾಲ್ಟ್ ತಂದೆ ಈ ಸಾಲ್ಟ್ ಪಾಡ್ದನಾಗ ಉಪ್ಪು ಪಾಡ್ದನಾಗ ತುಲೆ ಲೆಕ್ಕದ ಈ ಒಂಜಿ ನೂಳದ ಜಾಗಗೂ ಉಪ್ಪು ಪಡೊಂದು ಬರ್ಪೇನೆ ತುಳೆ ಪೂರ ಎಕ್ಲ ಪಾಡ್ದೆ ಈಗ ಫಸ್ಟ್ ತುದುಪರ ಮೂಜಿಲ ಒಟ್ಟಿಗೆ ಲಕ್ಕದಜಿ ಪಂಡ ಬತ್ತಜಿ ಅವು ನೂಳ್ದೊಟ್ಟಿಗೆ ಬತ್ತಜಿ ತುಲೆ ಈ ರೀತಿ ಉಪ್ಪು ಪಾಡ್ದನಾಗ ತುಕ ಅವು ಎಂಚ ಬರ್ಪಣ ತುಕ ತುಳೆ ಇತ್ತದಲೆ ಕರೆಕ್ಟಾಗಿ ದೀತೆ ಇತ್ತದಲೆ ನಮ್ಮ ಐನು ದೇರ್ಪಣಂಚಿನ ಏರ್ಪಣೆ ಮಾಡ್ಬೇಕ ತುಗ ಅತ್ತನಾಗ್ಲ ಎಕ್ಸ್ಪೆರಿಮೆಂಟ್ ಕರೆಕ್ಟ್ ಉಂಡಾಯ್ತು ತುಗ ತುಳೆ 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 ಇತ್ತೆ ತುಳೆ ಉಪ್ಪು ದೊಟ್ಟೆಗೆ